ಹೊರಪು ಜನ ರಾಗಿನ ಕಿನ್ನಿಂದು ನಾ ಇಡುತ್ತಿಲ್ಲ ನಾ ಹಾಯ್ ಗುಡ್ ಮಾರ್ನಿಂಗ್ ಇಂಚೊಲ್ಲಾರ ಪ್ರ ಇಂಗ್ಲ ಸೌಖ್ಯ ಇಂಗ್ಲ ಮುಲ್ಪದ ಚಾಪರ ಹಣ್ಣು ಬೇಳೆದಾಕ 2 ಜನ ಒಲ್ಲೇರು ಬೇಲೆ ಪಂತಿ ಇಂಚ ನೀರು ದೋಸೆ ಮಂತಿದ್ದೆ ಜೋಕ್ಲು ಶಾಲೆ ಬತ್ತೀರು ಒರ್ತಿ ಕೊಡೆ ಅಮ್ಮ ನಡೆ ಪೋತಾಳು ಇಲ್ಲೇ ಜೋಕ್ಲೆ ರಜೆ ಕೊಡ್ತೀರು ಮಂಚ 2 ಬಗ್ಗೆ ಕಜ್ಜಿ ಪಂಪೆರ್ಲ ಬೇಲೆ ಪುನಃ ಜೊತೆ ಇಂಚ ಒಂದೊಂದು ಎಣ್ಣೆ ತೊಯ್ತಾರೆ ಇಂಚಿನ ಗೊತ್ತುಂಡೆ ಮೆತ್ತೆಲ್ಲ ಬೇವು ಸೊಪ್ಪು ಪಾಡ್ದು ಎಣ್ಣೆ ಬೆಚ್ಚಮ್ಮನೆ ಅಲ್ಲ ಯೂಟ್ಯೂಬ್ ತೂದೆ ಮಂತೀನಿ ಎನ್ನ ಮಸ್ತ್ ಪುಜಾಲ್ ಬರ ಓದಿತ್ತು ಇತ್ತೆಲ್ಲ ಸರಿ ಬೈನ ಸಾನ ಆದಿತ್ತು ನಂಚ ಬೇವು ಸೊಪ್ಪುದ ಎಣ್ಣೆ ಬಣ್ಣ ಮೆತ್ತೆ ಬಣ್ಣ ಬರ್ಪುಂಡು ಮಸ್ತ್ ಮಂತಿತ್ತೇನೆ ನೀತುಂಡು ಕುಪ್ಪಿಡು ಬಣ್ಣ ಮಂದ ಕಮ್ಮಿ ಎಡ್ಡೆ ಸ್ಮೆಲ್ ಉಂಡು ತುಲೆ ಮಂತು ತೂದಿತ್ತು ಪುಜಾಲ್ ತಾಳ್ನೆ ಕೆಡ್ಡೆಗೆ ಬೇವ್ರ ಸೊಪ್ಪುದ ಅಂಚ ನೀ ಎಂಕಲ ಬೇಲೆ ಮಸ್ತ್ ಲೇಟ್ ಆನು ಎಂಕಲ ಪೆತ್ತೊಂಜಿ ಪುಂಡಿ ಇಜ್ಜಿಂದ ಪೇರು ಕೊರ್ಪುಜಿ ಒಂಜಿ ಪೆತ್ತ ಮಾತ್ರ ಐಕ್ ಪುಂಡಿ ಪಾಡ್ದೆ ಬೊರಿಯೋಡಾಪುಂಡು ಅಂಚ ಒಂಜಿ ಪೆತ್ತ ಪುಂಡಿ ಪಾಡ್ದಿತ್ತೆ ಪುಂಡಿ ಇಜ್ಜಾನ್ಗೆ ಡಿಪ್ಪೊಡು ಅಂಚ ಇತ್ತೆ ಕೊಣತ್ತಿಕ್ಕ ಪುಂಡಿ ಪಾಡ್ದು ಬೊರಿನಿ ಅಂಚ ಒಂಜಿ ಪೆತ್ತದ ಪೇರಿಲ್ಲಡೆಗೆ ದಿತ್ತೆ ಬೈಯಡ್ ಜಿಯೋಡ್ ದಿತ್ತೆ ಜಿಗುಜ್ಜೆ ಮುರಿದಿತ್ತೆ ಜಿಗುಜ್ಜದ ಕಜಿಪ್ಪ ಜಿಗುಜ್ಜೆಲ್ಲ ಪದೆಂಗ್ಲ ಮನ್ಪುಗ ಏಲೆನ್ಮ ಮುಂಚಿ ಚೂರು ಬೇವ್ರು ಒಂದು ಚಮಚ ಜೀರಿಗೆ ಇಂಥ ಕೊತ್ತಂಬರಿ ಪುಳಿ ಈತಿಯವು ಚೂರು ಜಾಸ್ತಿ ಪುಳಿ ಚೂರು ನೀರುಳ್ಳಿ ತದ್ದರಿ ಬುಲ್ಬುಲಿ ಬೇಡದೆ ಮಲ್ಲವು ಪುಳ್ಳುಳ್ಳಿ ಪಾಡು ಪೊಡ್ಪು ಎಣ್ಣೆ ಪಾಡ್ಜಿ ಡ್ರೈ ಪುಡಿ ಮನ್ಪು ಬೊಡ್ತಿರಾಗಲೇ ಪಾಡೋಲ್ಲ ಎಣ್ಣೆ ಇದೆಲ್ಲಜ್ಜಿ ಕೊತ್ತಂಬರಿ ಪೂರ ಸಾಮಾನು ಪಾಡ್ದು ಪುಡಿ ಮನ್ಪು ಗ್ಯಾಸ್ ಆಫ್ ಉಂಟು ಅದೇಂಗೆ ಕುಕ್ಕರ್ಡ್ ಬೇಯರೆ ದೀತೆ ಜಿಗುಜ್ಜನೆ ಆಲ್ರೆಡಿ ಬೇಯ್ಪದ್ದು ಖಾರ ಪಾಡ್ದು ನನ್ನ ಕಡೆ ಗಂಜಿ ಬೇಯ್ತ ಒಂದು ಬತ್ತನ ನಾನು ಕಬಿಡೋಡು ಗಂಜಿ ಕಜ್ಜು ಕೊದ್ದಿ ಒಂದು ಬತ್ತನ ನಾನು ಐಕೊಂಜಿ ಒಗ್ಗರಣೆ ಪಾಡ್ಗ ಒಂದು ಒಗ್ಗರಣೆ ದೀತೆ ಬೇವ್ರೆ ದಾಸಿನಿ ಬೆಳ್ಳುಳ್ಳಿ ಮುಂಚಿ ದೀತೆ ರಾಗಿ ತುತ್ತಾರಣಿಕ್ಲೆ ರಾಗಿನಿಂದೆ ರಾಗಿ ತಲೆ ಕಪ್ಪು ಕಪ್ಪು ಉಂಡು ರಾಗಿ ಜಕಿ ಲಕ್ ದಾದಾ ಏನಡ ಪಾತೇರ್ನತ್ತ ರಾಗಿನ ಕಿನ್ನಿಂದು ನಾ ಇಡುತ್ತಿಲ್ಲ ನಾ
ಒಗ್ಗರಣೆ ಪಾಡ್ದು ಬೀಜದ ಕಜಿ ಪುರಡಿ ಅಂತ ಸ್ಕೂಟರ್ ಕಲ್ತದೆ 10-13 ವರ್ಷ ಅಂದ್ರೆ ಕೊನೋ ಒಂದು ಇಜ್ಜಿಂಚೆ ಭಾರಿ ಪೋಡಿಗೆ ಹಾಕೊಂಡು ಕೊನೋಡು ಪಂಡದ ಗಡ್ಡೆ ಹೋದು ಅಷ್ಟೇ ಚೂರು ನಡ್ಕೊಂಡು ಆಗ್ತಿ ನಾನು ಪಿರ ಬುಡ್ಡಿಯೆಲ್ಲ ಪಿರ ಪೋಡಿಗೆ ಹಾಕೊಂಡು ಅಭ್ಯಾಸ ಮಂತೊಂದಿಲ್ಲ ಹೂವೇ ಬೇಲೆ ಅವಡೆ ನಮ್ಮ ಬುಡ್ನ ಪಿರ ಭಾರಿ ಕಷ್ಟ ಉಂಟು ಕಲ್ತದು ದುಂಬು ಪೋಂಡ ಒಂಜಿ ಸರ್ವೀಸ್ ಹಾಪುಂಡು ಹೂವೇ ಬೇಲೆ ಕಲ್ತದು ಮರಪ್ಪೋಡು ಬೊಕ್ಕ ಮಂತದಿಲ್ಲ ನಾವು ನಮಕೊಂದು ಉಪಯೋಗ ಬರೋದು ಹೊರವರ ಏರ್ಲ ಇಪ್ಪುಜೀರು ಐಟ್ಲ ನಮ್ಮ ಕಲ್ತೆ ನಾನು ಗೊತ್ತಿತ್ತನ ನಮಗೆ ಅಗತ್ಯ ಪೋಲಿ ಅತ್ತ ಅರ್ಜೆಂಟ್ ಇಪ್ಪುನತ್ತ ಏಪಲ ಒಂಜೇಲಕ್ಕೆ ಇಪ್ಪುದತ್ತ ಜನಕ್ಕೆ ಅವಶ್ಯಕತೆ ಇಪ್ಪುನಾಗ ನಮ್ಮ ಪಲ್ಲೆಗ ಬುಕ್ಕೋರೆಯನ್ನು ಕೇನೇರ ಬನ್ನಿ ಈಗಲ ಶಾಲೆಗೆ ಹಾಕಿ ಬರ್ತಿರ್ತಾರೆ ಎರಡು ಜನ ಅಲ್ಲ ಎರಡು ದಿನ ಕುಲ್ಲಾಡ್ದ ಲಾಪುಜಿ ಈಗಲ ನಾಯಿಗೆ ಕೋಡೆ ಎರಡು ಪೆಟ್ಟು ಕೊಡ್ತೀರು ಕೋಡೆ ಬೈಯಡು ಹಾಕದಿರು ಲೆತ್ತಂಡ ಬರ್ಪುಜಿ ಬಂಡದು ಇಂಚೆ ಕೋಡೆ ಹಿಡ್ದಕ್ಕ ಬೈಜಿ ಇಲ್ಲಡಿ ಗಂಜಿಲ ತಿಂತಿಜಿ ಐಕ ಅಲ್ಪ ತೋಜಿನಿ ನಮ್ಮ ಮಗ ಅಲ್ಪ ಹೋತಲ್ಲ ತಂದು ಬರಿಯರ ತೂಲಿ ನಿಕ್ಲೆ ತೋಜೊಂದುಂಡವ್ಲೆ ಬರ್ಪುಣಿ ಅಲ್ಲಿ ಇಲ್ಲ ರೂಬಿಂತುಲಿ ರೂಬಿಗೆ ರೋಡ ಪೆಟ್ಟು ಬಿಡ್ದು ನೀನು ಅಲ್ಲಿ ಬತ್ತಿ ಜಾಲು ಅಬ್ಬ ಕೋಪನ ಕೋಪ ಕೋಡೆ ದುಃಖ ಗಂಜಿ ತಿಂತಿದ್ದಿ ಬಡ್ಡ ಹತ್ತನಲ್ಲಿ ರೂಬಿ ತಿಂತಿನ ಕೋಪನ ನಾಯಿಲೆಗೆಲ್ಲ ಆತ ಕೋಪುಂಡು ರಡ್ಡು ಪೆಟ್ಟು ಬಾಡ್ನ ನಾ ಇಲ್ಲ ಬರ್ಪುಜು ಎಲ್ಲಾಡಿ ಐನಾತಿಗೆ ಬೈದನ್ನೇ ಜಿಮ್ಮಲ್ ಪೋತು ಎತ್ತಂದು ಬತ್ರಿ ಆನು ಬೊಲ್ಪುಡ್ದು ಕಳೆಪ್ಪೆ ಆನೆಲ್ಲ ಬೈಜು ನೋಡಿ ವಿಡಿಯೋ ಇಷ್ಟ ಅಂದ ಲೈಕ್ ಮಂಪ್ಲಿ ಶೇರ್ ಮಂಪ್ಲಿ ಸಬ್ಸ್ಕ್ರೈಬ್ ಮಂಪ್ಲಿ